తోచిపోనంచిన రెడ్డి ఎగ్గిలెಣ್ಣೆ ಈ ವೇದಿಕೆಡೆ ಈ ಮಿತ್ತೋರ್ ಮೇಡೆ ನಡಪದ ಕೊರ್ರೋಲ್ಲರೆ ಐಟಿ ಇತ್ತೆ ಜನಪದ ನಲಿಕೆದ ಕಲ ಅವು ನಡೆದಾಂಡು ನನ್ನ ತುಳು ಕವಿಕೂಟ ಪದರಂಗಿತ ಈ ಒಂಜಿ ಲೇಸು ನಡಪುಂಡು ಈ ಒಂಜಿ ತುಳು ಕವಿಕೂಟ ಪದರಂಗಿತ ಒಂದೆತ್ತ ಗುರ್ಕಾರ್ ಮೇನೆ ಭಾಸ್ಕರೈ ಕೊಕ್ಕವಳ್ಳಿ ಆರು ವಯಸ್ಸನವರಲ್ಲರೆ ಅಂಚನೆ ಲತೀಶ್ ಎಂ ಸಂಕೊಳಿಗೆ ಲತೀಶ್ ಎಂ ಸಂಕೊಳಿಗೆ ಬೇರೆ ಒಂಜಿ ಸಹಕಾರ ಸಂಘದ ಕಾರ್ಯದರ್ಶಿಯಾದ ಅಂಚನೆ ಕುಡ್ಲದ ಚುಡುಕು ಸಾಹಿತ್ಯ ಪರಿಷತ್ ಕೋಶಾಧಿಕಾರಿಯಾದ ರೋಟರಿ ಕ್ಲಬ್ ದೇರ್ಲಕಟ್ಟೆದ ಸದಸ್ಯರು ಅಂಚನೆ ಕಾರ್ಯದರ್ಶಿಯಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಈ ಘಟಕದ ಉಪಾಧ್ಯಕ್ಷರಾದ ಮಸ್ತ್ ಬೆನ್ನಿ ಬೆಂತಿನಾರು ಅವರಿಗೆ ಯಾನ ಈ ಸಂದರ್ಭಡು ಹೃತ್ಪೂರ್ವಕವಾಯಿನಂಚಿನ ಸ್ವಾಗತವನ್ನು ಜೋಕುಲಾಟಿಗೆದ ಪೊರ್ಲು ಅಪ್ಪೆ ಮಟ್ಟೆಲ್ಡು ಅರಂಟೊಂದಿತ್ತಿನ ಬಂಜಿದ ಬಡವುಗು ಬುಲ್ತೊಂದಿತ್ತಿನ ಜೋಕುಲಾಟಿಕೆದ ಆ ದಿನಕುಲು ಏತೊಂಜಿ ಪೊರ್ಲು ಅಪ್ಪೆ ಮಟ್ಟೆಲ್ಡು ಅರಂಟೊಂದಿತ್ತಿನ ಬಂಜಿದ ಬಡವುಗು ಬುಲ್ತೊಂದಿತ್ತಿನ ಜೋಕುಲಾಟಿಕೆದ ಆ ದಿನಕುಲು ಏತೊಂಜಿ ಪೊರ್ಲು ಆಣು ಪೊಣ್ಣು ಭೇದ ಇಜ್ಜಿ ಜಾತಿ ಧರ್ಮದ ಅಡ್ಡಿ ಇಜ್ಜಿ ಬಟ್ಟಲೊಂಜೆ ಎಂಕ್ಲೆ ಮನಸಗು ಉಡಲದಿಂಜಿ ಎಂಕ್ಲೆ ಮನಸಗು ಜೋಕುಲಾಟಿಕೆದ ಆ ದಿನಕುಲು ಇನಿಕುಲಾ ಪೊರ್ಲು ಏತೊಂಜಿ ಪೊರ್ಲು ಆಣು ಪೊಣ್ಣು ಭೇದ ಇಜ್ಜಿ ಜಾತಿ ಧರ್ಮದ ಅಡ್ಡಿ ಇಜ್ಜಿ ಬಟ್ಟಲೊಂಜೆ ಎಂಕ್ಲೆ ಮನಸಗು ಉಡಲದಿಂಜಿ ಎಂಕ್ಲೆ ಮನಸಗು ಜೋಕುಲಾಟಿಕೆದ ಆ ದಿನಕುಲು ಇನಿಕುಲಾ ಪೊರ್ಲು ಏತೊಂಜಿ ಪೊರ್ಲು ತುಂಡು ಜವನೆರೆ ಬೆರಿಯ ಬಲ್ತದು ತೋಡ ನೀರುಡು ಮೀನು ಪತ್ತದು ಮಾರಿ ಬರ್ಸಗು ಚಂಡಿ ಆಯ್ನ ಆ ದಿನತ ಮರ್ದು ಏತೊಂಜಿ ಪೊರ್ಲು ಜೋಕುಲಾಟಿಕೆದ ಪೊರ್ಲು ತುಂಡು ಜವನೆರ ಬೆರಿಯ ಬಲ್ತದು ತೋಡ ನೀರುಡು ಮೀನು ಪತ್ತದು ಮಾರಿ ಬರ್ಸಗು ಚಂಡಿ ಆಯ್ನ ಆ ದಿನತ ಮರ್ಲು ಏತೊಂಜಿ ಪೊರ್ಲು ಜೋಕುಲಾಟಿಕೆದ ಪೊರ್ಲು ಮೋಕೆ ಮಲ್ಪುನ ಅಜ್ಜಿ ಅಜ್ಜೆರು ಬರವು ಕಲ್ಪುನ ತಗೆ ತಂಗಡಿ ಒಂಜೆ ಮಾಡುಡು ಒಂಜೆ ಗೂಡುಡು ಬದುಕೊಂದಿತ್ತಿನ ದಿನಕುಲು ಏತೊಂಜಿ ಪೊರ್ಲು ಮೋಕೆ ಮಲ್ಪುನ ಅಜ್ಜಿ ಅಜ್ಜೆರು ಬರವು ಕಲ್ಪುನ ತಗೆ ತಂಗಡಿ ಒಂಜೆ ಮಾಡುಡು ಒಂಜೆ ಗೂಡುಡು ಬದುಕೊಂದಿತ್ತಿನ ದಿನಕುಲು ಏತೊಂಜಿ ಪೊರ್ಲು ಸೊಲ್ಮೆ ಹಲೋ ಅಪ್ಪೆ ಮಟ್ಟಲಿಡು ಅರಟೊಂದಿತ್ತಿನ ಬಂಜಿದ ಬಡವುಗು ಬುಲ್ತೊಂದಿತ್ತಿನ ಅಪ್ಪೆ ಮಟ್ಟಲಿಡು ಅರಟೊಂದಿತ್ತಿನ ಬಂಜಿದ ಬಡವುಗು ಬುಲಿತೊಂದಿತ್ತಿನ ಜೋಕುಲಾಟಿಕೆದ ಆ ದಿನಕುಲು ಏತೊಂಜಿ ಪೊರ್ಲು ಅಪ್ಪೆ ಮಟ್ಟಲಿಡು ಅರಟೊಂದಿತ್ತಿನ ಬಂಜಿದ ಬಡವುಗು ಬುಲ್ತೊಂದಿತ್ತಿನ ಜೋಕುಲಾಟಿಕೆದ ಆ ದಿನಕುಲು ಏತೊಂಜಿ ಪೊರ್ಲು
ಪೊಣ್ಣು ಭೇದ ಇಜ್ಜಿ ಜಾತಿ ಧರ್ಮದ ಅಡ್ಡ ಇಜ್ಜಿ ಆಣು ಪೊಣ್ಣು ಭೇದ ಇಜ್ಜಿ ಜಾತಿ ಧರ್ಮದ ಅಡ್ಡ ಇಜ್ಜಿ ಬಟ್ಟಲೊಂಜೆ ಎಂಕ್ಲೆ ಮನಸ್ಸಿಗೆ ಉಡಲ್ ದಿಂಜಿ ಮನಸ್ಸಿಗೆ ಬಟ್ಟಲೊಂಜೆ ಎಂಕ್ಲೆ ಮನಸ್ಸಿಗೆ ಉಡಲ್ ದಿಂಜಿ ಮನಸ್ಸಿಗೆ ಜೋಕುಲಾಟಿಕೆ ದಾದಿನಕುಲು ಏ ತೊಂಜಿ ಪೊರ್ಲು ಏ ತೊಂಜಿ ಪೊರ್ಲು ಜೋಕುಲಾಟಿಕೆ ದಾದಿನಕುಲು ಏ ತೊಂಜಿ ಪೊರ್ಲು ಏ ತೊಂಜಿ ಪೊರ್ಲು ಮೋಕೆ ಮಲ್ಪುನ ಅಜ್ಜಿ ಅಜ್ಜರಿ ಬರಬು ಕಲ್ಪುನ ತಗೆ ತಂಗಡಿ ಮೋಕೆ ಮಲ್ಪುನ ಅಜ್ಜಿ ಅಜ್ಜರಿ ಬರಬು ಕಲ್ಪುನ ತಗೆ ತಂಗಡಿ ಒಂಜೆ ಮಾಡಿಡು ಒಂಜೆ ಗೂಡುಡು ಬದುಕೊಂದಿತ್ತಿ ದಿನಕುಲು ಒಂಜೆ ಮಾಡಿಡು ಒಂಜೆ ಗೂಡುಡು ಬದುಕೊಂದಿತ್ತಿ ದಿನಕುಲು ಏ ತೊಂಜಿ ಪೊರ್ಲು ಏ ತೊಂಜಿ ಪೊರ್ಲು ಏ ತೊಂಜಿ ಪೊರ್ಲು ಏ ತೊಂಜಿ ಪೊರ್ಲು ಅಪ್ಪೆ ಮಟ್ಟೆಲಿಡು ಅರಟೊಂದಿತ್ತಿನ ಅಪ್ಪೆ ಮಟ್ಟೆಲ್ಡು ಅರಟೊಂದಿತ್ತಿನ ಬಂಜಿದ ಬಡವುಗು ಬುಲಿ ತೊಂದಿತ್ತೆ ಜೋಕುಲಾಟಿಕೆದ ಆ ದಿನಕುಲು ಏ ತೊಂಜಿ ಪೊರ್ಲು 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 ಸರ್ವ ಸಜ್ಜನ ಬಂಧುಲೆಗು ಸುಲ್ಮೆ ಎನ್ನ ಕವಿತೆ ಓ ಬಾಲೆ ಮುದ್ದು ಬಾಲೆ ಎಂಕು ದೇವತನೇ ಇರು ಯಾನಾಪೆ ಇರೆಗು ಕುಲ್ಲೆರೆಗು ತೇರು ಏಳು ಮಲ್ಲಿಗೆ ತೂಕ ಎಂಕುಲ ಇರು ತುಂಬೊಂದೆ ಬಲಿ ಬರ್ಪೆ ಉಂತ ಎರೆ ಏರು ಮುದ್ದು ಬಾಲೆ ಎಂಕು ದೇವತನೇ ಇರು ಯಾನಾಪೆ ಇರೆಗು ಕುಲ್ಲೆರೆಗು ತೇರು ಏಳು ಮಲ್ಲಿಗೆ ತೂಕ ಎಂಕುಲ ಇರು ತುಂಬೊಂದೆ ಬಲಿ ಬರ್ಪೆ ಉಂತ ಎರೆ ಏರು ಅರ್ತಿ ಕೊಂಡಟದ ಓ ಎನ್ನ ಬಾಲೆ ಎನ್ನ ಎದೆ ಮಂಚವುಡೆ ನಿಕ್ಕು ನಿಲೆ ಕೊರುವೆ ಅರ್ತಿ ಕೊಂಡಟದ ಓ ಎನ್ನ ಬಾಲೆ ಎನ್ನ ಎದೆ ಮಂಚವುಡೆ ನಿಕ್ಕು ನಿಲೆ ಕೊರುವೆ ಅಂಚಿಂಚಿ ತೋತ ಪಾಡನಗ ಈ ಬಾಲೆ ಬೋಡೆಂಕ್ ದಾಯೆ ಬೇತೆ ಎದಿಪಾಲೆ ಅಂಚಿಂಚಿ ತೋತ ಪಾಡನಗ ಈ ಬಾಲೆ ಬೋಡೆಂಕ್ ದಾಯೆ ಬೇತೆ ಎದಿಪಾಲೆ ಕಲು ಕಪಟ ತೆರಿಯಂದಿ ಬಾಲೆ ಈರು ನಂಜಿ ನರ್ಕಟೆ ಇರಗಿಜ್ಜಿ ಬಂಗಾರ್ದ ಬೇರು ಪನ್ಪಿನವೇ ಐಕಾದೆ ಜೋಕ್ಲು ದೇವೇರು ಗೇನ ತತ್ತದು ನಡಪಾಂಡ ಅಕುಲು ಅಳಿವೇರು ಓ ಎನ್ನ ಸಿಂಗರದ ಪುತ್ತೋಲಿ ಬಾಲೆ ಪೆರಿಯಾಕ್ಲೆ ಪಾತೆರಗು ಈರು ಕೆಬಿಯಾಲೆ ಬಾಲೆ ಆನಂದ್ ಕೊಂಬು ಎಂಕಿಜ್ಜಿ பொண்ணு ಬಾಲೆ ಪಂದು ತರೆ ಕಂತ ಇಜ್ಜಿ ಆಣು ಪೊಣ್ಣೊಂಜೆ ಪಾವಲಿದ ರಡ್ಡು ಆಣು ಪೊಣ್ಣು ಒಂಜೆ ಪಾವಲಿದ ರಡ್ಡು ಮೋನಲಾದಿತ್ತುಂಡನೆ ಬದುಕು ಪೊರ್ಲಾವು ಆಣು ಪೊಣ್ಣೊಂದು ಏದೋ ಬೇದೊನು ಬುಡ್ದು ಸಾಧನದ ಮಾಸಕ್ತಿ ಈಲ ಆವಡುಂದು ಬಯಕುವೆ ಬಾಲೆ ನಿಕ್ ತಮೆರಾದು ಅರಲೊಡು ಈ ಬಾಲೆ ಲೋಕ ಬಲ್ಪಾದು ಮುದ್ದು ಬಾಲೆ ಎಂಕು ದೇವತೆನೆ ಇರು ಯಾನಾಪೆ ಇರೆಗು ಕುಲ್ಲೆರೆಗು ತೇರು ಏಳು ಮಲ್ಲಿಗೆ ತೂಕ ಎಂಕುಲ ಇರು ತುಂಬೊಂದೆ ಬಲಿ ಬರ್ಪೆ ಉಂತ ಎರೆ ಏರು ಕೊಂಡಾಟ
ಕಪಟ ತೆರೆಯಂದಿ ಬಾಲೀರು ನಂಜಿನ ಕಟ ಇರಿಗಿಜ್ಜಿ ಬಂಗಾರದ ಪೇರು ಕಲು ಕಪಟ ತೆರೆಯಂದಿ ಬಾಲೀರು ನಂಜಿನ ಕಟ ಇರಿಗಿಜ್ಜಿ ಬಂಗಾರದ ಪೇರು ಪಂಪಿನವು ಐಕಾದೆ ಜೋಕೂಲು ದೇ ಬೇರು ಏನು ತಟ್ಟದ ನಡಪಾಂಡ ಅಕ್ಲ ಅಳಿವೇರು ಮುದ್ದು ಬಾಲೆ ಎಂಕು ದೇವತೆ ನೀರು ನಾನಾ ಪೇರಿಗು ಕುಳ್ಳಿರುಗು ತೇರು ಮುದ್ದು ಬಾಲೆ ಎಂಕು ದೇವತೆ ನೀರು ನಾನಾ ಪೇರಿಗು ಕುಳ್ಳಿರುಗು ತೇರು ನಮ್ಮ ಸಂಸ್ಥೆದ ರವೀಂದ್ರ ಶೆಟ್ಟಿ ಮೇರ್ನ ಪುಟ್ಟು ಪರ್ಬೋಗು ಮೋಕೆದ ಎಡ್ಡೆಪ್ಪುಣು ಬಯಕೊಂದು ಎನ್ನ ಕವಿತೆದ ತರೆಬರವು ಭೂಮಿಯಪ್ಪೆ ಮುನಿನಗ ನಿನ್ನ ಕಣ್ಣೆದುರೇ ಪೂರಲ ಪೋನಗ ನಿನ್ನವು ದಾದಪನು ಉಂತುನ ನೆಲನೆ ಬಾಯ್ಬಿಡುದಾನಗ ಒರಿದಂಡು ದಾದಪನು ಬಾನದ ಮುಗಲು ಒರನೇ ದೊರಿನಗ ಮಣ್ಣೇ ಜಾರದು ಅಡಿಮೇಲಾನಗ ಒರಿದೆರು ಏರುಪನು ಪನಿಯರೆ ಸಾಕ್ಷಿಲ ಓಂಡುಪನು ಬರೆನು ಪಗಿತನ ಬನೊನು ತಿಗಿತನ ಕಂಡೊನು ತೋಡುನು ಒಂಜೇ ಮಲ್ತನ ಜೇರನು ಜರಿತನ ನೆಲ ಸಮ ಮಲ್ತನ ಕಡಲನು ಕಟ್ಯನ ಗುವೆಲನು ನಿಗಿತನ ಕಡಲು ಲಕ್ನಗ ಗಟ್ಟೊಗು ಪೋಯ ಗಟ್ಟ ಜರಿನಗಿ ಮಣ್ಣುಡು ಮಾಯ ನಿನ್ನ ಕಣ್ಣೆದುರೇ ಪೂರಲ ಪೋನಗ ನಿನ್ನವು ದಾದಪನು ಕೋಟಿನು ದೊರಿತ ಮದಿಮೆನು ಮಲ್ತ ಅರೆ ಬರೆ ನೊಪ್ಪುನು ದಕ್ಕದು ತೆಲ್ತ ಬಟ್ಟಲು ನರಿತ ಬಡವನು ತೊರುತ ನಿನ್ನ ಕುಲೆಗು ಈ ಮಾತೆನು ಕೊರ್ತ ಇನಿ ಕಾನಗ ಬಟ್ಟಲು ಕೈಟುಪ್ಪು ಕಾಪುವ ಏರು ಕುರುವೆರು ನೊಪ್ಪು ನಿನ್ನ ಕಣ್ಣೆದುರೇ ಪೂರಲ ಪೋನಗ ನಿನ್ನವು ದಾದಪನು
ಜಾತಿ ಧರ್ಮಗು ಆಕೊನ್ನಕುಲು ಬೊಲ್ಲಗು ಪೋನಗ ತಿಕ್ಯರ ಅಕುಲು ಬುಡೆದಿ ಜೋಕುಲು ಮಾತ ಎನ್ನಕುಲು ನೀಂದೊಂದುಲ್ಲ ಕೈ ಕಂಜೀಲು ಕೋಡೆಗೆ ಮುಟ್ಟ ಅಕುಲು ನಿನ್ನಕುಲು ಕಣ್ಣೀರೊರೆಸೆರೆ ಓಲ್ಲೆರ್ಮೂಲು ನಿನ್ನ ಕಣ್ಣೆದುರೇ ಪೂರಲ ಪೋನಗ ನಿನ್ನವು ದಾದಪನು ಉಂತುನ ನೆಲನೆ ಬಾಯ್ ಬುಡುದಾನಗ ಒರಿದುಂಡು ದಾದಪನು ಸೊಲ್ಮೆ. ನಿನ್ನ ಕಣ್ಣೆದುರೆ ಪೂರಲ ಪೋನಗ ನಿನ್ನ ಉದಾದಪನು ನಿನ್ನ ಕಣ್ಣೆದುರೆ ಪೂರಲ ಪೋನಗ ನಿನ್ನ ಉದಾದಪನು ಉಂತುನ ನೆಲನೆ ಬಾಯಿ ಬುಡುದಾನಗ ಒರಿದುಂಡು ದಾದಪನು ಉಂತುನ ನೆಲನೆ ಬಾಯಿ ಬುಡುದಾನಗ ಒರಿದುಂಡು ದಾದಪನು ಬಾನದ ಮುಗಲೆ ಒರನೆ ದೊರಿನಗ ಮಣ್ಣು ಜಾರದು ಅಡಿಮೇಲಾನಗ ಬಾನದ ಮಗಲು ವರನೆ ದೊರಿನಗ ಮಣ್ಣು ಜಾರದು ಅಡಿಮೇಲಾನ್ ಒರಿದುಂಡು ಏರುಪನು ಪನಿಯರ ಸಾಕ್ಷಿಲ ಓಂಡುಪನು ಒರಿದರು ಏರುಪನು ಪನಿಯರ ಸಾಕ್ಷಿಲ ಓಂಡುಪನು ನಿನ್ನ ಕಣ್ಣೆದುರೆ ಪೂರಲ ಪೋನಗ ನಿನ್ನ ಉದಾದಪನು ಉಂತುನ ನೆಲನೆ ಬಾಯಿ ಬುಡುದಾನಗ ಒರಿದುಂಡು ದಾದಪನು. ಬರೆನು ಪಗಿತನ ಬನನು ತೆಗಿತನ ಕಂಡೊನು ತೋಡುಡು ಒಂಜೆ ಮಲ್ತನ ಬರೆನು ಪಗಿತನ ಬನನು ತೆಗಿತನ ಕಂಡೊನು ತೋಡುನು ಒಂಜೆ ಮಲ್ತನ ಜೇರನು ಜರಿತನ ನೆಲಸಮ ಮಲ್ತನ ಕಡಲಿನ ಗಟ್ಟೆನ ಗುವೆಲಿನ ನಿಗಿತನ ಜೇರನು ಜರಿತನ ನೆಲಸಮ ಮಲ್ತನ ಕಡಲಿನ ಗಟ್ಟೆನ ಗುವೆಲಿನ ನಿಗಿತನ ಕಡಲು ಲಕ್ಕನಗ ಗಟ್ಟೊಗು ಪೋಯ ಗಟ್ಟ ಜರಿನಗ ಮಣ್ಣಿಡೆ ಮಾಯ ಕಡಲು ಲಕ್ಕನಗ ಗಟ್ಟೊಗು ಪೋಯ ಗಟ್ಟ ಜರಿನಗಿ ಮಣ್ಣಿಡೆ ಮಾಯ ಗಟ್ಟ ಜರಿನಗಿ ಮಣ್ಣಿಗೆ ಮಾಯ ನಿನ್ನ ಕಣ್ಣೆದುರೆ ಪೂರಲ ಪೋನಗ ನಿನ್ನ ಮುದಾದಪನು ಉಂತುನ ನೆಲನೆ ಬಾಯ್ ಬುಡುದಾನ ಒರಿದುಂಡು ದಾದಪನು. ಜಾತಿ ಧರ್ಮಗು ಆ ಕೊನ್ನಗಲು ಗೊಲ್ಲೊಡು ಪೋನಗ ತಿಕ್ಕೆರಗುಲು ಜಾತಿ ಧರ್ಮಗು ಆ ಕೊನ್ನಗಲು ಗೊಲ್ಲೊಡು ಪೋನಗ ತಿಕ್ಕೆರಗುಲು ಬುಡದಿ ಜೋಕುಲು ಮಾತನ್ನಗುಲು ನೀನೊಂದುಲ್ಲ ಕೈ ಕಂಜಿಲು ಬುಡದಿ ಜೋಕುಲು ಮಾತನ್ನಗುಲು ನೀಂದೊಂದುಲ್ಲ ಕೈ ಕಂಜುಲು ಕೋಡೆಗೆ ಮುಟ್ಟ ಅಗುಲು ನಿನ್ನಗುಲು ಕಣ್ಣೀರೊರೆಸೆರೆ ಓಲ್ಲೆರು ಮೂಲು ಕೋಡೆಗೆ ಮುಟ್ಟ ಅಕುಲು ನಿನ್ನ ಕುಲು ಕಣ್ಣೀರೊರೆಸೆರೆ ಓಲ್ಲೆರು ಮೂಲು ಕಣ್ಣೀರೊರೆಸೆರೆ ಓಲ್ಲೆರು ಮೂಲು ನಿನ್ನ ಕಣ್ಣೆದುರೆ ಪೂರಲ ಪೋನ ನಿನ್ನ ಉದಾದಪನು ಉಂತುನ ನೆಲನೆ ಬಾಯಿ ಬುಡುದಾನಗ ಒರಿದುಂಡು ದಾದಪನು ಬಾನದ ಮುಗಲು ವರನೆ ದೊರಿನಗ ಮಣ್ಣು ಜಾರದು ಅಡಿಮೇಲಾನಗ ಒರಿದರೆ ಏರುಪನು ಪನಿಯರೆ ಸಾಕ್ಷಿಲ ಓಂಡುಪನು ಒರಿದರೆ ಏರುಪನು ಪನಿಯರೆ ಸಾಕ್ಷಿಲ ಓಂಡುಪನು ನಿನ್ನ ಕಣ್ಣೆದುರೆ ಪೂರಲ ಪೋನಗ ನಿನ್ನ ಉದಾದಪನು ಉಂತುನ ನೆಲನೆ ಬಾಯ್ ಬುಡುದಾನಗ ಒರಿದುಂಡು ದಾದಪನು ಒರಿದುಂಡು ದಾದಪನು ನಿಕ್ಕು ಒರಿದುಂಡು ದಾದಪನು. ಇನ್ನು ಕವಿತೆದ ತರೆಬರವು ಬೈಲು ಎನ್ನೂರುದ ಬೈಲು ನೊರ ತೂಯರೆಂದು ಬರುವರ
ಎನ್ನೂರುದ ಬೈಲುನೊರ ತೂಯರೆಂದು ಬರುವರ ಸಾಲು ಸಾಲು ನಟ್ಟಿ ನೇಜಿ ಕಂಡೊಲೆನ ಐಸಿರ ಸಾಲು ಸಾಲು ನಟ್ಟಿ ನೇಜಿ ಕಂಡೊಲೆನ ಐಸಿರ ಮಕ್ಕು ದಂಚ ರಾಪಿ ಪಕ್ಕಿ ಗಿಳಿಕುಲೆನ ಚರಪರ ಮಕ್ಕು ದಂಚ ರಾಪಿ ಪಕ್ಕಿ ಗಿಳಿಕುಲೆನ ಚರಪರ ಮೊಳಂಪುಡುಂತಿ ಪೊಂಜೊಲೆನ ಕುಸಲು ದಿಂಜಿ ಪಾತೆರ ಮೊಳಂಪುಡುಂತಿ ಪೊಂಜೊಲೆನ ಕುಸಲು ದಿಂಜಿ ಪಾತೆರ ಕೆದು ಗುವೆಲು ಔಲೌಲು ನಿಲಿಕಾದು ತೂತರ ಕೆದು ಗುವೆಲು ಔಲೌಲು ನಿಲಿಕಾದು ತೂತರ ಎನ್ನೂರುದ ಬೈಲುನೊರ ತೂಯರೆಂದು ಬರುವರ ಪರಿಪಿತೋಡು ಸುದೆತ ವೈಲು ನಮುನೆ ನಮುನೆ ಮೀನುಲು ಪರಿಪಿತೋಡು ಸುದೆತ ಒಯ್ಲು ನಮುನೆ ನಮುನೆ ಮೀನುಲು ಗುಂಡಿ ಕಣಿ ಗಂಡಿ ಜೇರ ಪದವು ಕುದುರು ಪಾಡಿಲು ಗುಂಡಿ ಕಣಿ ಗಂಡಿ ಜೇರ ಪದವು ಕುದುರು ಪಾಡಿಲು ಪಚ್ಚ ಪಜಿರ ಕಂಡ ಪುನಿಟ್ ಬಾನ ತೂಪಿ ತಾರೆಲು ಪಚ್ಚ ಪಜಿರ ಕಂಡ ಪುನಿಟ್ ಬಾನ ತೂಪಿ ತಾರೆಲು ಮುಂಚಿ ಬದನೆ ತೌತೆ ಪೀರೆ ದೊಂಪಡಿಡಿಯ ಕಂಚೊಲು ಮುಂಚಿ ಬದನೆ ತೌತೆ ಪೀರೆ ದೊಂಪಡಿಡಿಯ ಕಂಚೊಲು ಎನ್ನೂರುದ ಬೈಲುನೊರ ತೂಯರೆಂದು ಬರುವರ ಮಾಲದುಂತಿ ಕುರಲು ತೂಲೆ ಉರುಪೆಲರಿತ ಕಮ್ಮೆನ ಮಾಲದುಂತಿ ಕುರಲು ತೂಲೆ ಉರುಪೆಲರಿತ ಕಮ್ಮೆನ ಪೊರಿ ನುಪ್ಪು ಕುರ್ಲು ಅಡ್ಡೆ ಏಪ ತುಂಡಲ ತಮ್ಮನ ಪೊರಿ ನುಪ್ಪು ಕುರ್ಲು ಅಡ್ಡೆ ಏಪ ತುಂಡಲ ತಮ್ಮನ ಭೂಮಿಯಪ್ಪೆ ಕಟ್ಟೈತದ ಬಂಗಾರನು ದೆಂಗಾಯಿನ ಕರಜನ ಭೂಮಿಯಪ್ಪೆ ಕಟ್ಟೈತದ ಬಂಗಾರನು ದೆಂಗಾಯಿನ ಕರಜನ ತಾಸೆ ತಿಮಿಲೆ ಡೋಲು ಡಕ್ಕೆ ಕೇನು ಡತ್ತೆ ಡೆನ್ನನ ತಾಸೆ ತಿಮಿಲೆ ಡೋಲು ಡಕ್ಕೆ ಕೇನು ಡತ್ತೆ ಡೆನ್ನನ ಎನ್ನೂರುದ ಬೈಲುನೊರ ತೂಯರೆಂದು ಬರುವರ ಜೋಗಬುಡ್ನ ಮಾಯದೊಂಜಿ ಗಗ್ಗರದ ನೂಪುರ ಜೋಗಬುಡ್ನ ಮಾಯದೊಂಜಿ ಗಗ್ಗರದ ನೂಪುರ ಕೋತಿ ಕೇಪುಲ ಚೇಪುಲ ಸಿಂಗಾರದ ಪಿಂಗಾರ ಪೊರ್ಲು ಪೊಲ್ಯುಡು ಭೂಮಿಯಪ್ಪೆ ಕುಲ್ದಲತ್ತೆ ತೂಪರ ಪೊರ್ಲು ಪೊಲ್ಯುಡು ಭೂಮಿಯಪ್ಪೆ ಕುಲ್ದಲತ್ತೆ ತೂಪರ ಈ ಪೊರ್ಲುನು ತೂಯಿಬುಕ ಪಿರ ಎಂಚ ಪೋವರ ಈ ಪೊರ್ಲುನು ತೂಯಿಬುಕ ಪಿರ ಎಂಚ ಪೋವರ ಎನ್ನೂರದ ಬೈಲುನೊರ ತೂಯರೆಂದು ಬರುವರ ಎನ್ನೂರದ ಬೈಲುನೊರ ತೂಯರೆಂದು ಬರುವರ ಸಾಲು ಸಾಲು ನಟ್ಟಿ ನೆದಿದ ಕಂಡೊಲೆನ ಐಸಿರ ಎನ್ನೂರದ ಬೈಲುನೊರ ತೂಯರೆಂದು ಬರುವರ ಸಾಲು ಸಾಲು ನಟ್ಟಿ ನೆದಿದ ಕಂಡೊಲೆನ ಐಸಿರ ಮಕ್ಕದ ಜರಾಬಿ ಪಕ್ಕಿ ಗಿಳಿಕುಲೆನ
ಬದನೆ ತೌತಿ ಪೀರಿ ದೊಂಪಡಿಯ ಕಂಚಲು ನೂರದ ಬಯಲು ನೂರ ತೂಯರೆಂದು ಬರುವರ ಸಾಲು ಸಾಲು ನಟ್ಟಿ ನಿಜಿದ ಕಂಡೊಲಿನ ಐಸಿರ ಮಾಯದೊಂಜಿ ಗಗ್ಗರದ ನೂಪುರ ಕೋತಿಗೆ ಪುಲಕೆ ಪುಲ ಸಿಂಗಾರಗ ಪಿಂಗಾರ ಜೋಗ ಪುಟ್ನ ಮಾಯದೊಂಜಿ ಗಗ್ಗರದ ನೂಪುರ ಕೋತಿಗೆ ಪುಲಕೆ ಪುಲ ಸಿಂಗಾರಗ ಪಿಂಗಾರ ಪೊರ್ಲು ಪೊಲಡು ಭೂಮ್ಯಪ್ಪೆ ಕುಂದಲತ್ತೆ ತೂಪರ ಪೊರ್ಲು ಪೊಲಡು ಭೂಮ್ಯಪ್ಪೆ ಕುಂದಲತ್ತೆ ತೂಪರ ಈ ಪೊರ್ಲುನು ತೂಯಿ ಬೊಕ್ಕ ಪಿರನಿ ಕೆಂಚ ಪೋವರ ಈ ಪೊರ್ಲುನು ತೂಯಿ ಬೊಕ್ಕ ಪಿರನಿ ಕೆಂಚ ಪೋವರ ಎನ್ನೂರದ ಬಯಲು ನೂರ ತೂಯರೆಂದು ಬರುವರ ಸಾಲು ಸಾಲು ನಟ್ಟಿ ನಿಜಿದ ಕಂಡೊಲಿನ ಐಸಿರ ಎನ್ನೂರದ ಬಯಲು ನೂರ ತೂಯರೆಂದು ಬರುವರ ಸಾಲು ಸಾಲು ನಟ್ಟಿ ನಿಜಿದ ಕಂಡೊಲಿನ ಐಸಿರ ಪಕ್ಕದಂಚರಾಪಿ ಪಕ್ಕಿ ಗಿಳಿಕುಲಿನ ಚರಪರ ಪಕ್ಕದಂಚರಾಪಿ ಪಕ್ಕಿ ಗಿಳಿಕುಲಿನ ಚರಪರ ಮೊಳಪೊಡೊಂದಿ ಪೊಂಜೊಲಿನ ಕುಸಲು ದಿಂಜಿ ಪಾತೆಯ ಇದಿಗುವಿಲು ಅವನವನು ಹಿಡಿಕಾದು ತೂಪರ ಎನ್ನೂರದ ಬಯಲು ನೂರ ತೂಯರೆಂದು ಬರುವರ ಸಾಲು ಸಾಲು ನಟ್ಟಿ ನಿಜಿದ ಕಂಡೊಲಿನ ಐಸಿರ ಸಾಲು ಸಾಲು ನಟ್ಟಿ ನಿಜಿದ ಕಂಡೊಲಿನ ಐಸಿರ ಸಾಲು ಸಾಲು ನಟ್ಟಿ ನಿಜಿದ ಕಂಡೊಲಿನ ಐಸಿರ. ಎನ್ನ ಕವಿತೆದ ತರೆಬರವು ಮೋಕೆ ಮೈಮೆ. ಯಮುನೆದ ಆಯರೆ ಪುರಲುನು ಉರಿತನ ರಾಗೋಡೆ ರಾಧೆನು ಗೊಬ್ಬುಗು ಲೆತ್ತನ. ಯಮುನೆದ ಆಯರೆ ಪುರಲುನು ಉರಿತನ ರಾಗೋಡೆ ರಾಧೆನು ಗೊಬ್ಬುಗು ಲೆತ್ತನ. ಮೋಕೆದ ಉಜ್ಜಾಲುಡು ತೂಂಕುದು ಮಾನಾಯನ ಪಿರ್ತಿದ ಚೀಪೆನು ಲೋಕಗು ಪಾರಾಯನ. ಮೋಕೆದ ಉಜ್ಜಾಲುಡು ತೂಂಕುದು ಮಾನಾಯನ ಪಿರ್ತಿದ ಚೀಪೆನು ಲೋಕಗು ಪಾರಾಯನ. ಯಮುನೆದ ಆಯರೆ ಪುರಲುನು ಉರಿತನ ರಾಗೋಡೆ ರಾಧೆನು ಗೊಬ್ಬುಗು ಲೆತ್ತನ. ಪನಿ ಪನಿ ಪರಡಿನ ಇರ್ಲೆದ ಸೋಬನ ಮಗುರೊಂದು ಅರಲಿನ ಮುಕ್ಕೇನು ತೂಯನ. ಪನಿ ಪನಿ ಪರಡಿನ ಇರ್ಲೆದ ಸೋಬನ ಮಗುರೊಂದು ಅರಲಿನ ಮುಕ್ಕೇನು ತೂಯನ. ತಿಂಗೊಲು ಬಲ್ಪುಡೆ ತರ್ಕದು ಉಂತ್ಯನ ಮನಿಪಂದಿ ರಾಧೆಡ ಉಡಲದ ಸೇಲೆನ. ತಿಂಗೊಲು ಬಲ್ಪುಡೆ ತರ್ಕದು ಉಂತ್ಯನ ಮನಿಪಂದಿ ರಾಧೆಡ ಉಡಲದ ಸೇಲೆನ. ಯಮುನೆದ ಆಯರೆ ಪುರಲುನು ಉರಿತನ ರಾಗೋಡೆ ರಾಧೆನು ಗೊಬ್ಬುಗು ಲೆತ್ತನ. ಕಣ್ಣ ದಿಟ್ಟಿಗು ಅಲ್ಕಿನ ಪೊಣ್ಣನ ನಾಚಿಕೆ ಕೃಷ್ಣನ ಮೈಮೆಗು ಮುಗಿಯಂದಿ ಪರಕೆ. ಕಣ್ಣ ದಿಟ್ಟಿಗು ಅಲ್ಕಿನ ಪೊಣ್ಣನ ನಾಚಿಕೆ ಕೃಷ್ಣನ ಮೈಮೆಗು ಮುಗಿಯಂದಿ ಪರಕೆ. ಮೋನೆಗು ಮೋನೆನು ಒಡ್ಡಾಯಿ ಕಬಿತೆ ಮಾನೊಗು ಕಟ್ಟಾಯಿ ಬೇಲಿದ ಪಗತೆ. ಮೋನೆಗು ಮೋನೆನು ಒಡ್ಡಾಯಿ ಕಬಿತೆ ಮಾನೊಗು ಕಟ್ಟಾಯಿ ಬೇಲಿದ ಪಗತೆ. ಯಮುನೆದ ಆಯರೆ ಪುರಲುನು ಉರಿತನ ರಾಗೋಡೆ ರಾಧೆನು ಗೊಬ್ಬುಗು ಲೆತ್ತನ. ಬೆದ್ರು ಕೋಲು ಬರಿಟು ಸೆರಂಗು ಕೊಡಿ ಕೈಟು. ಬೆದ್ರು ಕೋಲು ಬರಿಟು ಸೆರಂಗು ಕೊಡಿ ಕೈಟು ಪರಪಿ ಸುದೆ ಒಯ್ಲು ಕೇಂದು ಮೋಕೆ ದುರಲು. ಪರಪಿ ಸುದೆ ಒಯ್ಲು ಕೇಂದು ಮೋಕೆ ದುರಲು. ಅಜ್ಜೆ ಗಜ್ಜೆ ಕೂಡ್ದು ಗೆಜ್ಜೆದ ಸಬಿಸೊರ. ಅಜ್ಜೆ ಗಜ್ಜೆ ಕೂಡ್ದು ಗೆಜ್ಜೆದ ಸಬಿಸೊರ. ಇಜ್ಜಿ ಬೇತೆಗಲಿಗೆ ಮೋಕೆ ಮಾನಾದಿಗೆ. ಇಜ್ಜಿ ಬೇತೆಗಲಿಗೆ ಮೋಕೆ ಮಾನಾದಿಗೆ. ಯಮುನೆದ ಆಯರೆ ಪುರಲುನು ಉರಿತನ ರಾಗೋಡು ರಾಧೆನು ಗೊಬ್ಬುಗು ಲೆತ್ತನ. ಮೋಕೆದ ಉಜ್ಜಾಲುಡು ತೂಂಕುದು ಮಾನಾಯನ ಪಿರ್ತಿದ ಚೀಪೆನು ಲೋಕುಗು ಪಾರಾಯಣ.
ಯಮುನೆದ ಆಯರ ಪುರಲನ ಉರಿತನ ರಾಗೊಡೆ ರಾಧೆನ ಗೊಬ್ಬುಗುಲೆತ್ತನ ಯಮುನೆದ ಆಯರ ಪುರಲನ ಉರಿತನ ರಾಗೊಡೆ ರಾಧೆನ ಗೊಬ್ಬುಗುಲೆತ್ತನ ಮೊಕೆದ ಉಚ್ಚಾಲಡು ತೂಂಕುದು ಮಾನಾಯನ ಮೊಕೆದ ಉಚ್ಚಾಲಡು ತೂಂಕುದು ಮಾನಾಯನ ಪಿರ್ತಿದ ಚೀಪೆನು ರೋಕುದು ಪಾರಾಯಣ ಯಮುನೆದ ಆಯರ ಪುರಲೆಗೆ ಉರಿತನ ರಾಗೊಡೆ ರಾಧೆನ ಗೊಬ್ಬುಗುಲೆತ್ತನ ಪನಿ ಪರಡಿನ ಇಲ್ಲಿದ ಶೋಭನ ಮಗುರೊಂದು ಅರಳಿನ ಮುಕ್ಕೆನು ತೂಯನ ಪನಿ ಪನಿ ಪರಡಿನ ಇಲ್ಲಿದ ಶೋಭನ ಮಗುರೊಂದು ಅರಳಿನ ಮುಕ್ಕೆನು ತೂಯನ ಪನಿ ಪನಿ ಪರಡಿನ ಇಲ್ಲದ ಶೋಭನ ಮಗುರೊಂದು ಅರಳಿನ ಮುಕ್ಕೆನು ತೂಯನ ತಿಂಗಳು ಬಲ್ಪುಡ ತತ್ತದುಂತ್ಯನ ತಿಂಗಳು ಬಲ್ಪುಡೆ ತತ್ತದುಂತ್ಯನ ಮನಿ ಪಂದಿ ರಾಧೆಡ ಉಡಲಿದ ಸೇಲನ ಯಮುನೆದ ಆಯರ ಪುರಲನ ಉರಿತನ ರಾಗೊಡೆ ರಾಧೆನ ಗೊಬ್ಬುಗುಲೆತ್ತನ ಕಣ್ಣದಿಟ್ಟಿಗೆ ಅಲ್ಕಿನ ಪೊಂಡನ ನಾಚಿಕೆ ಕೃಷ್ಣನ ಮೈಮೆಗೆ ಮುಗಿಯಂದಿ ಪರಕೆ ಕಣ್ಣದಿಟ್ಟಿಗೆ ಅಲ್ಕಿನ ಪೊಂಡನ ನಾಚಿಕೆ ಕೃಷ್ಣನ ಮೈಮೆಗೆ ಮುಗಿಯಂದಿ ಪರಕೆ ಮೊನೆಗೆ ಮಾನೇನ ಒಡ್ಡಾಯಿ ಕವಿತೆ ಮೊನೆಗೆ ಮಾನೇನ ಒಡ್ಡಾಯಿ ಕವಿತೆ ಮಾನಗು ಕಟ್ಟಾಯಿ ಬೇಲಿದ ಪಗತ ಯಮುನೆದ ಆಯರೆ ಪುರಲಿನ ಉರಿತನ ಯಮುನೆದ ಆಯರ ಪುರಲಿನ ಉರಿತನ ರಾಗೊಡೆ ರಾಧೆನ ಗೊಬ್ಬುಗುಲೆತ್ತನ ಮೊಕೆದ ಉಚ್ಚಾಲೆಡು ತೂಕುದು ಮಾನಾಯನ ಮೊಕೆದ ಉಚ್ಚಾಲೆಡು ತೂಕುದು ಮಾನಾಯನ ಪಿರ್ತಿದ ಚೀಪೆನ ಲೋಕಗು ಪಾರಾಯಣ ಯಮುನೆದ ಆಯರ ಪುರಲನ ಉದಿತನ ರಾಗೊಡು ರಾಧೆನ ಗೊಬ್ಬುಗುಲೆತ್ತನ ರಾಗೊಡು ರಾಧೆನ ಗೊಬ್ಬುಗುಲೆತ್ತನ ಈ ರಾಗೊಡು ರಾಧೆನ ಗೊಬ್ಬುಗುಲೆತ್ತನ ಎನ್ನ ಕವಿತೆದ ತರೆಬರವು ತುಳುನಾಡ ಪದ ಜಯ ಜಯ ಪನ್ಕ ಪುಟ್ಟಿನ ಮಣ್ಣಗು ಜಯ ಜಯ ತುಳುನಾಡು ಜಯ ಜಯ ಪನ್ಕ ಪುಟ್ಟಿನ ಮಣ್ಣಗು ಜಯ ಜಯ ತುಳುನಾಡು ಜಯ ಜಯ ತುಳುನಾಡು ಭೂಮಿಗೆ ಜೈದಿನ ಸ್ವರ್ಗದ ತುಂಡು ಭಾರತ ಅಪ್ಪೆನ ಮಗಳೊಂದು ಅಂದು ಭೂಮಿಗೆ ಜೈದಿನ ಸ್ವರ್ಗದ ತುಂಡು ಭಾರತ ಅಪ್ಪೆನ ಮಗಳೊಂದು ಅಂದು ಬೀರೆರ ಬಿರ್ದದ ಕಲನೆ ಒಂದು ಪರ್ಪುನ ತೆಲಿಕ್ ಬರಾಂದು ಕುಂದು ಬೀರೆರ ಬಿರ್ದದ ಕಲನೆ ಒಂದು ಪರ್ಪುನ ತೆಲಿಕ್ ಬರಾಂದು ಕುಂದು ಪರ್ಪುನ ತೆಲಿಕ್ ಬರಾಂದು ಕುಂದು ಜಯ ಜಯ ಪನ್ಕ ಪುಟ್ಟನ ಮಣ್ಣಗೆ ಜಯ ಜಯ ತುಳುನಾಡು ಮೂಡಾಯಿಘಟ್ಟದ
ಪುಡೆತ ಗಟ್ಟದ ಸಾಲು ಪರಪುನ ಸುದೆಕಲು ಊರಿಗೆ ಪೊರ್ಲು ಮೂಡಾಯಿ ಪುಡೆತ ಗಟ್ಟದ ಸಾಲು ಪರಪುನ ಸುದೆಕಲು ಊರಿಗೆ ಪೊರ್ಲು ಪಡ್ಡೇಯಿ ಬರಿತ ಕಡಲದ ಸೊಯ್ಲು ಸೆರೆಕುಲೆ ನಲಿಕೆಗೆ ಮನಸೇ ಮರ್ಲು ಪಡ್ಡೇಯಿ ಬರಿತ ಕಡಲದ ಸೊಯ್ಲು ಸೆರೆಕುಲೆ ನಲಿಕೆಗೆ ಮನಸೇ ಮರ್ಲು ಸೆರೆಕುಲೆ ನಲಿಕೆಗೆ ಮನಸೇ ಮರ್ಲು ಜಯ ಜಯ ಪನ್ಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಅರಸುಲು ಮೆರೆಯಿನ ಗದ್ದಿಗೆ ಮೂಲು ಅಬ್ಬಕ್ಕ ರಾಣಿನ ಅಪ್ಪೆನ ಇಲ್ಲು ಅರಸುಲು ಮೆರೆಯಿನ ಗದ್ದಿಗೆ ಮೂಲು ಅಬ್ಬಕ್ಕ ರಾಣಿನ ಅಪ್ಪೆನ ಇಲ್ಲು ಗುತ್ತುದ ಬರ್ಕೆದ ಪೆರ್ಮೆದ ಜಾಲು ದೈವಲೆ ದೇವರೇ ಮದಿಪುನ ಸೊಲ್ಲು ಗುತ್ತುದ ಬರ್ಕೆದ ಪೆರ್ಮೆದ ಜಾಲು ದೈವಲೆ ದೇವರೇ ಮದಿಪುನ ಸೊಲ್ಲು ದೈವದ ದೇವರೇ ಮದಿಪುದ ಸೊಲ್ಲು ಜಯ ಜಯ ಪನ್ಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಕಂಗದ ಬಾರೆದ ತಾರೆದ ತೋಟ ಕಂಬುಲ ಗಿಡೆರುನ ಎರ್ಲೆನ ನೋಟ ಕಂಗದ ಬಾರೆದ ತಾರೆದ ತೋಟ ಕಂಬುಲ ಗಿಡೆರುನ ಎರ್ಲೆನ ನೋಟ ಬರವುದ ಬಡವುಗು ಸಾಲದ ಪಾಠ ಬೆನ್ಪುನ ಕೈಕ್ ಕಜ್ಜೋದ ಕೊಟ್ಯ ಬರವುದ ಬಡವುಗು ಸಾಲದ ಪಾಠ ಬೆನ್ಪುನ ಕೈಕ್ ಕಜ್ಜೋದ ಕೊಟ್ಯ ಬೆನ್ಪುನ ಕೈಕ್ ಕಜ್ಜೋದ ಕೊಟ್ಯ ಜಯ ಜಯ ಪನ್ಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಬೆಳಗೊಡು ನಮ್ಮ ತುಳುನಾಡು ಬುಲೆಯೊಡು ನಮ್ಮ ತುಳು ಭಾಷೆ ಬೆಳಗೊಡು ನಮ್ಮ ತುಳುನಾಡು ಬುಲೆಯೊಡು ನಮ್ಮ ತುಳು ಭಾಷೆ ತುಳುವೆರು ಮಾತ ಒಂಜಾಕ ತುಳುನಾಡುದ ಕದಿಕೆನ ಜಿಂಜಾಗ ತುಳುವೆರು ಮಾತ ಒಂಜಾಕ ತುಳುನಾಡುದ ಕದಿಕೆನ ಜಿಂಜಾಗ ತುಳುನಾಡುದ ಕದಿಕೆನ ಜಿಂಜಾಗ ಜಯ ಜಯ ಪನ್ಪೆ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಜಯ ಜಯ ತುಳುನಾಡು ಜಯ ಜಯ ಪನ್ಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಜಯ ಜಯ ತುಳುನಾಡು ಜಯ ಜಯ ಪನ್ಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಜಯ ಜಯ ತುಳುನಾಡು ಭೂಮಿಗೂ ಚೈರಿನ ಸ್ವರ್ಗದ ತುಂಡು ಭಾರತ ಪಿನ ಮಗಳೊಂದು ಒಂದು ನೀರೆರೆ ಬಿರ್ತದ ಕಲನೆ ಒಂದು ಪರ್ಪುನ ತಿಳುಕು ಬರಾಂದು ಕುಂದು ಬೆಳಿಕು ಬರಾಂದು ಕುಂದು ಬೆಳಿಕು ಬರಾಂದು ಕುಂದು ಜಯ ಜಯ ಪಂಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಜಯ ಜಯ ತುಳುನಾಡು ಅರಸುಲು ಮೆರೆಯಿನ ಗದ್ದುಗೆ ಮೂಲು ಅಬ್ಬಕ್ಕ ರಾಣಿನ ಅಪ್ಪೆನ ಇಲ್ಲ ಅರಸುಲು ಮೆರೆಯಿನ ಗದ್ದುಗೆ ಮೂಲು ಅಬ್ಬಕ್ಕ ರಾಣಿನ ಅಪ್ಪೆನ ಇಲ್ಲ ಮುತ್ತದ ಬರ್ಕೆದ ಪೆರ್ಮೆದ ಜಾಲ ಮುತ್ತದ ಬರ್ಕೆದ ಪೆರ್ಮೆದ ಜಾಲ ದೈವಲೆ ದೇವಿರೆ ಮದಿಪುನ ಸೊಲ್ಲು ದೇವರೆ ಮದಿಪುನ ಸೊಲ್ಲು ದೇವರೆ ಮದಿಪುನ ಸೊಲ್ಲು ಜಯ ಜಯ ಪಂಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಜಯ ಜಯ ತುಳುನಾಡು ಜಯ ಜಯ ತುಳುನಾಡು ಜಯ ಜಯ ತುಳುನಾಡು ಬೆಳಗೊಡು ನಮ್ಮ ತುಳುನಾಡು ಬುಲೆಯೊಡು ನಮ್ಮ ತುಳು ಭಾಷೆ ಬೆಳಗೊಡು ನಮ್ಮ ತುಳುನಾಡು ಬುಲೆಯೊಡು ನಮ್ಮ ತುಳು ಭಾಷೆ ತುಳಿವರ ಮಾತ ಒಂಜಾಕ ತುಳುನಾಡುದ ಕದಿಕೆನ ದಿಂಜಾಗ ತುಳುವೆರ ಮಾತ ಒಂಜಾಕ ತುಳುನಾಡುದ ಕದಿಕೆನ ದಿಂಜಾಗ ನಾಡುದ ಕದಿಕೆನ ದಿಂಜಾಗ
ಆರು ಪಂಡಿಲೆಕೊನೆ ಬಹುಶಃ ತುಳುಟು ಒಂಜಿ ಕಾಲುಡು ಮೌಖಿಕ ಸಾಹಿತ್ಯವೇ ಹೆಚ್ಚಿಗೆ ಎತ್ತೀನಿ ಆರು ಸಿರಿಪಾಡ್ದನದ ಬಗ್ಗೆ ಪಂಡೇರು ಐಟು ಲಿಖಿತ ಸಾಹಿತ್ಯಲು ಇಂಚೊಗು ಬರ್ರ ಶುರು ಆಯ್ನೆ ಮೌಖಿಕ ಸಾಹಿತ್ಯರೋಡು ಇತ್ತನಾತ್ ವಜನ್ ಆಯ್ತಾ ತರ್ತೆ ಐದು ಬುಕ್ಕ ಬತ್ತನ ಸಾಹಿತ್ಯಡು ಉಂಡೋ ಅಥವಾ ಐದು ಹೆಚ್ಚಿಗೆ ಕಮ್ಮಿ ಮನಪಿನ ಬಗ್ಗೆ ವಿಮರ್ಶಕರಿಗೆ ನಮ್ಮ ಬುಡೋಡು ಅಂಡ ದುಂಬುದಗಲು ಅಕ್ಷರ ಕಲ್ಪಂದಿನಂಚಿನ ಅವಿದ್ಯಾವಂತರು ಮಲ್ತುಕೊರ್ನಂಚಿನ ಸಾಹಿತ್ಯದ ಆ ಒಂಜಿ ದುಣ್ಣ ಬಣ್ಣ ಇಂಚಿನ ಉಂಡ ಅವಕ್ಕೆ ಸರಿಯಾಯಿನಂಚಿನ ಒಂಜಿ ಸಾಹಿತ್ಯದ ಒಂಜಿ ಬೆನ್ನಿ ನನಲ ನಮ್ಮಡ ಆವಡಾಪುಂಡು ಕವಿ ಕೂಟಲು ಸಾಹಿತ್ಯ ಗೋಷ್ಠಿಲು ಸಮ್ಮೇಳನಗಳು ಎತ್ತೋ ನಡಪುವ ಅಂಡ್ ಅಲ್ಪ ಬರವುಗಾರ್ಯರು ಏರುಳ್ಳೆರ ಕೇವಲ ಒಂಜಿ ಕಾರ್ಯಕ್ರಮಕ್ಕೂ ಸೀಮಿತವಾದ ಅವೇನು ಮಲ್ತೊಂದುಲ್ಲೇರು ಗಂಭೀರವಾಯಿನ ಚಿಂತನೆ ಬಾರಿ ಕಮ್ಮಿ ಉಂಡು ರವಿ ಕಾಣುವುದನ್ನು ಕವಿ ಕಾಣ್ತಾನೆ ಅಂತ ಬಂದ್ಬಿಡೋ ಕನ್ನಡದ ನನ್ನ ಪಾತ್ರ ಉಂಡು ಅಂಚ ಪಂಡದು ಕವಿ ನಕಲು ತಂಕ್ಲು ತುಯಿನನ್ನು ಪೂರ ಬರವುಗು ಜಪ್ಪಡ್ಯಾರ ಬಲ್ಲಿ ಕವಿ ನಕಲು ದಾರ್ಶನಿಕರಾವಿಡು ಒಂದು ಒಂಜಿ ಪಾತ್ರ ಪಂಡೇರು ತೆರಿ ನಕಲು ಸಮಾಜನು ತಿದ್ದು ನಂಚಿನ ಸಮಾಜಗೂ ಮಾರ್ಗದರ್ಶನ ಕೊರ್ಪು ನಂಚಿನ ದಾರ್ಶನಿಕರು ದುಂಬಿತ್ತೇರು ಅಂಡ ಇನಿ ನಮದಾನೆ ಮಲ್ಪ ಪಂಡ ಸಮಾಜಡು ಕೋರೆ ಕೊಸರು ಹೂವುಂಡ ಬುಡ್ಚಾಂದ್ರ ಹೂವುಂಡ ಐನು ಮಲ್ಲೆ ಮಲ್ತದ ಮಲ್ಪುವ ಬೋಡಿತ್ರಿಯನ್ನು ಕಮ್ಮಿ ಮಲ್ಪುವ ಅವು ಆಯರ ಬಲ್ಲಿ ಬೊಡ್ಚಾಂದಿನ ಪನಕ ಅವೇನು ಸರಿ ಮಲ್ತದಿಂಚ ಪೋಲಿ ಪನ್ಪನಂಚಿನ ಒಂಜಿ ದಾರ್ಶನಿಕ ದೃಷ್ಟಿಡು ಬರೆಪುನಂಚಿನ ಅಗತ್ಯ ನಂಗೆ ಖಂಡಿತ ಉಂಡು ಪೊಸತ್ತೊಂಜಿ ಕೂಟನ್ನು ನಮ್ಮ ರವೀಂದ್ರ ಶೆಟ್ಟರು ಕಟ್ಟಿಯರು ಕರಿನ ಕೆಲವು ವರ್ಷೋಡ್ದಿಂಚಿ ಐತ ಬಗ್ಗೆ ಎಂಕ್ಲ ಪಾತ್ರ ಕತೆ ಆವೊಂದಿತ್ತು ಒಂಜಿ ಇಂಗ್ಲೀಷ್ ಶಾಲೆಡು ಕನ್ನಡದ ಕೆಲಸನು ಕರಿನ 10-15 ವರ್ಷೋಡ್ದಿಂಚಿ ಯಾರು ಮಲ್ತೊಂದು ಬೈದೇರು ರತ್ನೋತ್ಸವದ ಮುಖಾಂತರವಾದ ತುಳುತ್ತ ಬೇಲೆಲ್ಲ ಮಲ್ಪ ಜೋಕುಲ್ನ ದುಂಬುಡು ಆ ಒಂದಿತ್ತು ನಾರು ಕಡೆ ಪಂಡೇರು ಸಿರಿಮುಡಿ ಒಂಜಿ ತುಳುವ ಸಂಘ ಒಂಜಿ 4 ವರ್ಷಕ್ಕೂ ದುಂಬು ಯಾನ್ಲ ಬತ್ತಿತ್ತೆ ಆ ಕಾರ್ಯಕ್ರಮಗೂ ಅವು ಶಾಲೆದ ಉಲಾಯ್ದ ಕಾರ್ಯಕ್ರಮ ಐತ ಒಟ್ಟಿಗೂ ಈತ ವ್ಯಾಪಕವಾದ ಸಾರ್ವಜನಿಕವಾದ ತುಳುತ ಬೇಲೆ ಮಲ್ಪಡು ಬರ್ಪಂಚಿನ ಉದ್ದೇಶಡು ಈ ತುಳುವ ಸಿರಿ ಕಟ್ಟದ ಒಂದೊಂಜಿ 17-11 ಆ ಒಂದೇ ಹೊಸ ಮರ್ಗಿಳ್ದ ಅನೆಣ್ಲ ಬೇಲೆ ಬೆನೋಡು ನಮ್ಮ ವಿದ್ವಾಂಸರ್ನಕ್ಲು ನೆಕ್ ಸಕಾಯ ಕೊರಡು ಬಹುಶಃ ಚಿನ್ನಪ್ಪ ಗೌಡ್ರನ ಒಂಜಿ ಸಹಕಾರ ದಿಂಜ ಬೋಡಾವು ಅವ್ರು ಕುಲ್ಲುದು ಮಾರ್ಗದರ್ಶನ ಕೊರ್ನಲ ಯಾವು ಅಂಚ ಪಂಡದು ಬೇತೆ ಕೂಟೋಲು ಮಲ್ಪನಂಚಿನ ಬೇಲೆಡ್ದು ಹೆಚ್ಚಿಗೆ ದಾನ ಮಲ್ಪರ ಸಾಧ್ಯ ಉಂಡು ಹೊಸ ರೀತಿಯ ತುಳು ಸಂಸ್ಕೃತಿ ಅತನ ತುಳು ಭಾಷೆದ ಗುರುತಾರ್ಥನು ಎಂಚ ಕನೋದು ಬರೋಲಿ ಐತ ಬಗೆಟ್ ಚಿಂತನೆ ಮಲ್ಪನ ಅಗತ್ಯ ನಂಗೆ ಮಸ್ತು ಉಂಡು ಅವಿನ ಮಾತ ನಮ್ಮ ಸೇರಿದ ಮಲ್ಪಗ ಸಾಕಾರ ಮಸ್ತ್ ಜನತ ಬೋಡಾಪುಂಡು ಇನಿ ಪನವುದ ಸಕಾಯ ಭಾರಿ ಮುಖ್ಯ ಉವೇ ಕಾರ್ಯಕ್ರಮ ಮಲ್ಪಡಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡು ಯಾನು ದುಂಬು ಸದಸ್ಯ ಆದಿಪುರಂಚಿನ ಪುರ್ತುಡು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳಿಗೆ ಸಹಯೋಗ ಕೊರ್ಪುನಂಚಿನ ಸಹಕಾರ ಕೊರ್ಪುನಂಚಿನ ಪಣವುದ ಸಹಾಯ ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತು ಅಂಡ ಇತ್ತೆ ಅವು ಇಜ್ಜಿ ಇತ್ತ ಹೂವಿತ್ತಲ್ಲ ಅಕಾಡೆಮಿ ಐತ ನಿಲೆಟ್ಟೆ ಮಲ್ತೊಂದುಂಡು ಐಟೊಂದು ರಾಜಕೀಯ ಒಂಜಿ ಒಳ ಸುಳಿಲ ಇತ್ತ ನಡೆದವರ ಪೂರ ಇಟ್ಟು ನಮ್ಮ ನಿರೀಕ್ಷೆ ಮಲ್ಪೆರಲ್ಲ ಸಾಧ್ಯ ಇದೆ ಅಂಚಾದು ಇಂಚಿನ ಸಂಘಟನೆಗಳು ಜನಕುಲ ಸಹಕಾರಡು ಸಾಹಿತ್ಯದ ಭಾಷೆದ ಬುಳಿಚಿಲ್ದ ಕೆಲಸಗಳನ್ನು ಮಸ್ತ್ ಮಲ್ಪಡು ಏತೋ ಸಮಾಜ ಪಣೊಂದುಲ್ಲ ನಮ್ಮ ಎರ್ಮನೆ ಪರಿಚ್ಛೇದಗೂ ಸೇರುಡು ಪಂಡದು ಸೇರ್ಪಾಯರ ಇಡಮುಟ್ಲ ನಂಗೆ ಸಾಧ್ಯ ಆತಜಿ ಪನ್ನಗ ಐತ ಒಂಜಿ ದೋಷದಾದ ಉಂಡು ಐತ ಬಗ್ಗೆಲ್ಲ ದಿಂಜ ನಮ್ಮ ತುಳಿತದು ತೂವಡಾಪನಂಚಿನ ಅಗತ್ಯ ಉಂಡು ಅಂಚಾದು ಐಕೆ ಬೇತೆನೇ ವೇದಿಕೆಲ ಆವಡು ಬೇತೆ ರೀತಿದ ವ್ಯವಸ್ಥೆಲ ಐಕೊಂಜಿ ಪ್ರಯತ್ನಗಳ ನಮ್ಮ ಬರೋಡು ಪ್ರೋತ್ಸಾಹ ಕೊರ್ಪುಣಕ್ಲು ಬೋಡು ಆ ನಿಲೆಟ್ಟು ಯೋಚನೆ ಮಲ್ಪ್ಯಾರ ಇಂಚಿತ್ತಿನ ಸಂಘ ಸಂಸ್ಥೆಯಲ್ಲಿ ಹೆಚ್ಚಿಗೆ ಆವಡು ತುಳುನಾಡದ ಒರ್ಮೆಲ ತುಳುತ ಬಗ್ಗೆ ನಮ್ಮ ಪಾತೆಯವ್ರ ಲೆಕ್ಕ ನಮ್ಮ ಕೆಲಸ ಮಲ್ಪಲೆಕ್ಕ ಆವಡುಂದಾಂಡ ಏತೆ ಸಂಘಟನೆಗಳು ಆಂಡಲ ಮಲ್ಲೆತ್ತು ಏತಲ್ಲ ಸಂಘಟನೆಗಳನ್ನು ಕಟ್ಟೋಲಿ ಆಂಡ ಅವು ಕ್ರಿಯಾತ್ಮಕವಾದ ಕೆಲಸ ಮಾಡ್ಬಿಡು ಪುದರ್ಗೆ ಮಾತ್ರ ಆತು ವರ್ಷಕ್ಕೊಂಜಿ ಕಾರ್ಯಕ್ರಮ ಮಲ್ತು ಬಿಡುದುನೇ ಆತು ಕುಡ್ಲದ ತುಳುಕೂಟ ಸುರೂತ ಒಂಜಿ ಸಂಸ್ಥೆ ಆಂಡ SR ಡಿರೈನ್ ಕಟ್ಟಂಚಿನ ಪೊರ್ತುಡು ಬೇರೆ ಬೇತೆ ಕಾರ್ಯಕ್ರಮಗಳೇನಾದ್ರು ಪಾಡೊಂದಿತ್ತೀರ ಆಂಡ ಇನಿಕ್ಕೆ ನಾನೇ ಆತರ ಬಂಡ ಬಜ್ಜಿ ವರ್ಷೋಡು ಒಂಜಿ ಬಿಸು ಬರ್ಬ ಮಲ್ಪ್ಯಾರ ಮಾತ್ರ ತುಳುಕೂಟ ಕುಡ್ಲ ಅಂದು ಆತಂಡು ಅಂಚಾಯರ ಬಲ್ಲಿ ಜೋಕ್ಲೇನು ಅತನ ಒಂಜಿ ಎಲಮ್ಮೆ ಪ್ರಾಯತಗಳೇನು ದೆತ್ತೊಂದು ಅಕ್ಲೆಗೆ ತುಳುತ ಬಗೆಟ್ ದಾದ ಮಲ್ಪಿರ ಸಾಧ್ಯ ಉಂಡು ಕಾರ್ಯಾಗಾರಣ ಕಮ್ಮಟನ ಒಂಜಿ ಮಾರ್ಗದರ್ಶನ ಕೊರ್ಪುನ ಜನ ಕೆಲಸ ಕವಿತೆ ಕಟ್ಟುನೇ ಇಂಚ ಕತೆ ಬರೆಪುನೇ ಇಂಚ ಪಾಡ್ದನುಂಡು ದುಂಬುದಾಗಲ ಇಂಚ ಪನೊಂದಿತ್ತೇರು ಐತ ಧಾಟಿ ಅವು ಬೇತೆನೆ ಇಂಚ ಮಾತ ಬೇತೆ ಬೇತೆ ರೀತಿಡು ಬೊಕ್ಕ ಮಸ್ತ್ ತುಳುತ ಕಾವ್ಯಲು ಬೈದ ಮುರಣಿ ಎಂಕ್ಲ ತುಳು ವರ್ಲ್ಡ್ ಐತ ರಾಜೇಶ್ ಶೆಟ್ರು ಮೂಲ ಉಳ್ಳೇರು ಆರ್ನ ಒಂಜಿ ಮುತಾಲಿಕೆಡು ಒಂಜಿ ವಾರ ರಾಮಾಯಣದ ಒಂಜಿ ಸುಗಿಪು ಧ್ವನಿಪುಂದು ಮಲ್ದ ದಿನೋಲ ಬೇತೆ ಬೇತೆ ಕಲಾವಿದರನ್ನು ಸೇರ ಒಂದು ಮಲ್ತ ಭಾರಿ ಪೊರ್ಲಾಂಡು ದಿನೋಲ ಇಡೀ ಹಾಲು ದಿಂಜೊಂದಿತ್ತು ನಾ ಶಕ್ತಿನಗರೋಡು ಒಂಜಿ ಮೂಲೆಡು
ಸುರುಗೆಂಕ್ಲ ತುಳು ಸಾಹಿತ್ಯ ಅಕಾಡೆಮಿ ಸಹಕಾಯೋಡು ಮಲ್ಪಂದ್ರೆ ಬೇತೆ ಕಾರಣ ಒಂಜಿ ತಾಂತ್ರಿಕ ಅಡಚಣೆ ಬುರ್ದು ಬೋಂಡು ಅಂಚೆ ಪಟ್ಟದ ಇನ್ನೊಂದು ಸವಾಲಾದ ತೊಂದರೆ ರಾಜೇಶ್ವರ ದುಂಬು ಬೋಯರು ಅನ್ನ ಬಿರೋಡು ಎಂಕ್ಲ ಆಯ್ತಾ ಮಂದಾರ ರಾಮಾಯಣದ ಒಂಜಿ ವಾರದ ಕೆಲಸಲು ಭಾರಿ ಪೊರ್ಲುಡಾಂಡು ಅಂಚಿತ್ತಿನ ಕಾವ್ಯ ಗಾನ ಅವು ಬೇತೆ ಬೇತೆ ರೀತಿ ರಾವಡು ಸಾಧ್ಯತನ ರವೀಂದ್ರ ಶೆಟ್ಟರ್ ಮನಸ್ಸು ಮಲ್ತದು ಈ ತುಳುವ ಸಿರಿತ ಒಂಜಿ ಕೂಡಾಟಿಗೆಡು ಆ ಕಾವ್ಯ ಯಾನೋಡು ದುಂಬು ಕೊಂಡೋಲಿದಮ್ಮ ಅದರ ಉದ್ದೇಶಲ ಉಂಡು ಐಕ್ ಮಾತರ್ನ ಸಾಕಾರ ತಿಕ್ಕಡು ಪಣ್ಣೊಂದು ತುಡರು ಪರ್ಬಯೇ ತುಳುವೆರೆಗು ತುಡರು ಪರ್ಬಯೇ ಕಡಲ ಕರೆತ ನಾಡುಡೊರ್ಮೆ ತುಡರು ಪರ್ಬಯೇ ಬಲಿರಾಯ ನರತಾನ ಇತ್ತಿ ಊರುಯೇ ಪೊಲಿ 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 ಎನ್ಪಿ ಮಲ್ಲ ಬೂಡುಯೇ ಬಲಿರಾಯ ನರತಾನ ಇತ್ತಿ ಊರುಯೇ ಪೊಲಿ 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 ಎನ್ಪಿ ಮಲ್ಲ ಬೂಡುಯೇ ಅರಿಬಾರು ಗಿಜ್ಜಿ ಮುಲ್ಪ ತತ್ವಾರಯೇ ಪೊರಿಬಜಿಲು ಬನ್ನಂಗಾಯಿ ನಿಚ್ಚ ಉಂಡುಯೇ ಅರಿಬಾರು ಗಿಜ್ಜಿ ಮುಲ್ಪ ತತ್ವಾರಯೇ ಪೊರಿಬಜಿಲು ಬನ್ನಂಗಾಯಿ ನಿಚ್ಚ ಉಂಡುಯೇ ಬಲ ಬಲಿಯೇಂದ್ರ ಓ ಕೂ ಬಲಿಯೇಂದ್ರ ನರಕರಾಣಿ ಕೆರಿಯರಿಗೆ ಕಿಟ್ನ ದೇವೆರು ತರೆಕ ಮೇಯ್ಕ ಎಣ್ಣೆ ಪೂಜಿ ಮೀಪಿ ಪರ್ಬೊಡು ಬಲಿಕಿ ಮರದ ಬೊಲ್ಪು ದಡಿಡು ಬಲಿನು ತೂಯೇರು ಬುಲೆ ಭಾಗ್ಯ ದಿಂಜೋಡೊಂದು ಪೊಲಿಲೆತ್ತೇರು ಬಲಿಕಿ ಮರದ ಬೊಲ್ಪು ದಡಿಡು ಬಲಿನು ತೂಯೇರು ಬುಲೆ ಭಾಗ್ಯ ದಿಂಜೋಡೊಂದು ಪೊಲಿಲೆತ್ತೇರು ಪೊಲಿ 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 ಪೊಲಿಯೇ ಪೊಲಿ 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 ಪೊಲಿಯೇ ಸಾಲು ಸಾಲು ಗೂಡು ದೀಪ ಬೊಳ್ಳಿ ಗೊಂಚಿಲು ಓಲು ತೋಂಡ ದುರ್ಸು ಬಾನ ಪರ್ಬ ಗದ್ದಲ ಸಾಲು ಸಾಲು ಗೂಡು ದೀಪ ಬೊಳ್ಳಿ ಗೊಂಚಿಲು ಓಲು ತೋಂಡ ದುರ್ಸು ಬಾನ ಪರ್ಬ ಗದ್ದಲ ತುಡಾರ್ ಮಗ ತುಡಾರಂದು ಪೆತ್ತ ಕಂಜಿಗು ನಡಪಿ ನಡಿರಿ ದೀಪೋಳಿದ ತುಳುವ ಮನ್ನಗು ತುಡಾರ್ ಮಗ ತುಡಾರಂದು ಪೆತ್ತ ಕಂಜಿಗು ನಡಪಿ ನಡಿರಿ ದೀಪೋಳಿದ ತುಳುವ ಮಣ್ಣಗು ಸಿರಿ ಬಲಿಯೇಂದ್ರ ಹರಿ ಬಲಿಯೇಂದ್ರ ಕೂ ಬಲಿಯೇಂದ್ರ ಆ ಜಾಲ ಬಲಿಕೊಂಡಲ ಈ ಜಾಲ ಪೊಲಿಕೊಂಡಲ ಹರಿಹರಿಯೇ ಬಲಿಯೇಂದ್ರ ಕೂ ಬಲಿಯೇಂದ್ರ. துடரு பர்பையே ತುಳುವೆರೆಗೆ ತುಡರು ಪರ್ಬಯೇ ತುಡರು ಪರ್ಬಯೇ ತುಳುವೆರೆಗೆ ತುಡರು ಪರ್ಬಯೇ ಕಡಲ ಕರೆತ ನಾಡು ಡೊರ್ಮೆ ತುಡಲು ಪರ್ಬಯೇ ಕಡಲ ಕರೆತ ನಾಡು ಡೊರ್ಮೆ ತುಡಲು ಪರ್ಬಯೇ ತುಡರು ಪರ್ಬಯೇ ತುಳುವೆರೆಗೆ ತುಡರು ಪರ್ಬಯೇ ತುಡರು ಪರ್ಬಯೇ ತುಳುವೆರೆಗೆ ತುಡರು ಪರ್ಬಯೇ. ಬಲಿರಾಯ ನರತಾನ ಎತ್ತಿ ಊರುಯೇ ಪೊಲಿ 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 ಎನ್ಪಿ ಮಲ್ಲ ಬೂಡುಯೇ ಬಲಿರಾಯ ನರತಾನ ಇತ್ತಿ ಊರುಯೇ ಪೊಲಿ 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 ಎಂಪಿ ಮಲ್ಲ ಬೂಡುಯೇ ಅರಿಬಾರು ಗಿಚ್ಚಿ ಮುಲ್ಪ ತತ್ವಾರಯೇ ಅರಿಬಾರು ಗಿಚ್ಚಿ ಮುಲ್ಪ ತತ್ವಾರಯೇ பொறி பஜில் பண்ணங்காய் நிச்ச குண்டுயே துடரு பர்பையே ತುಳುವರೆಗ ತುಡರು ಪರ್ಬಯೇ ಬಲ ಬಲ ಬಲಿಯೇಂದ್ರ ಬಲ ಕೂ ಬಲಿಯೇಂದ್ರ ಬಲ ಬಲ ಬಲಿಯೇಂದ್ರ ಬಲ ಕೂ ಬಲಿಯೇಂದ್ರ. ನರಕದಾನಿ ಕೆರಿಯರಿಗೆ ಕಿಟ್ನ ದೇವರು ತರಕೆ ಮೇಕಿ ಎಣ್ಣೆ ಪೂಜಿ ಮೀಪು ಪರ್ಬಯೇ ನರಕ ನಾನಿ ಕೆರಿಯರಿಗೆ ಕಿಟ್ನ ದೇವರು ತರಕೆ ಮೇಕಿ ಎಣ್ಣೆ ಪೂಜಿ ಮೀಪು ಪರ್ಬಯೇ ಮಲಕಿ ಮರತ ಬೊಲ್ಪು ದಡಿಟ್ಟು ಬಲಿನ ತೂಯರು ಮಲಕಿ ಮರತ ಬೊಲ್ಪು ದಡಿಟ್ಟು ಬಲಿನ ತೂಯರು ಬುಲೆ ಭಾಗ್ಯ ತಿಂಜೊಡೊಂದು ಪೊಲಿನೆತ್ತೆರು ಬುಲೆ ಭಾಗ್ಯ ತಿಂಜೊಡೊಂದು ಪೊಲಿನೆತ್ತೆರು ಪೊಲಿ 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 ಪೊಲಿಯೋ. ಸಾಲು ಸಾಲು ಗೂಡು ದೀಪ ಬೆಳ್ಳಿ ದುಂಜಲು ಹೋಲು ತೋಂಡ ದುರ್ಸುಬಾನ ಪರ್ಬ ಗದ್ದಲ
ಸಾಲು ಸಾಲು ಗೂಡು ದೀಪ ಬೊಳ್ಳಿ ಗೊಂಚಲು ಓಲು ತೂಂಡ ದುರ್ಸುಬಾನ ಪರ್ಬ ಗದ್ದಲ ತುಡಾರು ಮಗ ತುಡಾರುಂದು ಪೆತ್ತ ಕಂಜಿಗು ನಡಪಿಡರಿ ದೀಪೊಳಿದ ತುಳುವ ಮಣ್ಣಿಗು ತುಡಾರು ಮಗ ತುಡಾರುಂದು ಪೆತ್ತ ಕಂಜಿಗು ನಡಪಿಡರಿ ದೀಪೊಳಿದ ತುಳುವ ಕಣ್ಣಿಗು ಸಿರಿ ಸಿರಿ ಬಲಿಯೇಂದ್ರ ಹರಿಹರಿ ಬಲಿಯೇಂದ್ರ ಸಿರಿ ಸಿರಿ ಬಲಿಯೇಂದ್ರ ಹರಿಹರಿ ಬಲಿಯೇಂದ್ರ ಕೂ ಬಲಿಯೇಂದ್ರ ಕೂ ಬಲಿಯೇಂದ್ರ ತುಡರು ಪರ್ಬಯೇ ತುಳುವೆರೆಗೆ ತುಡರು ಪರ್ಬಯೇ ಕಡಲ ಭರಿತ ನಾಡು ಧರ್ಮ ತುಡಲು ಪರ್ಬಯೇ ಕಡಲ ಭರಿತ ನಾಡು ಧರ್ಮ ತುಡಲು ಪರ್ಬಯೇ ತುಡರು ಪರ್ಬಯೇ ತುಳುವರೆಗೆ ತುಡರು ಪರ್ಬಯೇ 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 ಪರ್ಪಿನ ತುಡರು ಪರ್ಬಯೇ